ಮಾತೆರೆಗ್ಲ ಪುಡ್ಯನ್ವೆ ನಮ್ಮ ತುಳುನಾಡು ಪೆರ್ಗದ ಬೋಡು ದೈವ ಸೃಷ್ಟಿ ನಾಗದೃಷ್ಟಿದ ಈ ಪುಣ್ಯ ಮನ್ನಿಡು ನಮಕ್ ತೆರಿಯಂದಿ ಅವೇತೋ ಜಾಗಲು ಇಲ್ಲ ಇಂಚಿತ್ತಿ ಒಂದೊಂದು ಜಾಗಲದ ಪೊಲಬುನ ನಿಕಲ್ನ ದುಂಬುದಿ ಒಂದುಲ್ಲ ಬಲೆ ನಮ್ಮ ಇನಿತ ಸರ್ಕಿಟ್ ಒಂಚಿ ಪಂದ ತೂಕ ತುಳುನಾಡು ನಮಕ್ ತೆರಿಯಂದಿ ಜಾಗೆಲು ಒಲ್ಪ ಉಂಡು ಪನುತೂನಗ ಬಿಜೈಡು ಉಪ್ಪುನ ಒಂಜಿ ಮ್ಯೂಸಿಯಂದ ಬಗ್ಗೆ ತೆರೆಯುಂಡು ಇಂದತ ಬಗ್ಗೆ ನನ್ನ ಲಾತ ಪನ್ಪುನೇರುದುಂಬು ತುಳುನಾಡ್ ವಿಸಿಟ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಈ ವಿಡಿಯೋನು ಆಯ್ನಾತ್ ಶೇರ್ ಮಂತ್ಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಟ್ವಿಟರ್ ಫಾಲೋ ಮಂತ್ಲೆ ಬಿಜೈಡು ಉಪ್ಪುನ ಮ್ಯೂಸಿಯಂ ಓಪನ್ಲಿಕ್ಕೆ ಎಣ್ಣಗ ಶ್ರೀಮಂತಿಬಾಯಿ ಮೆಮೋರಿಯಲ್ ಗೌರ್ಮೆಂಟ್ ಮ್ಯೂಸಿಯಂ ಒಂದು ಕದ್ರಿ ಸರ್ಕಲ್ ಬೊಕ ಲಾಲ್ಬಾಗ್ ಉಪ್ಪುನ ಸಾದಿಡು ತಿಕ್ಕುಂಡು ಮ್ಯೂಸಿಯಂ ರೋಡೇ ಪನ್ಪುನ ಈ ಸಾದಿಡು ಪೋನಗ ಶೆಲ್ ಪೆಟ್ರೋಲ್ ಬಂಕ್ ಬೊಕ ಪ್ರೆಸ್ಟೀಜ್ ವ್ಯಾಲಿ ಕೃಷ್ಣದ ನಡುಟು ಉಪ್ಪುನ ಸಾದಿ ಈ ಮ್ಯೂಸಿಯಂಗು ಎತ್ತುಂಡು ಪ್ರೆಸ್ಟೀಜ್ ವ್ಯಾಲಿ ಕೃಷ್ಣದ ಬರಿಟೆ ಪುದರ್ ಪಲವೆ ಪಾಡ್ನೇರ್ದಾದ್ರ ನಮಕ್ ಸಾದಿ ನಡೆರ ಬಂಗ ಆಪುಜಿ ಅವ್ವೇ ಸಾದಿಡು ಸೀದ ಪೋನಗ ಅಲ್ಪ ಅಲ್ಪ ಬೋರ್ಡ್ ಪಾರ್ದಿರು ಆ ಸಾದಿ ಕಡೆಕ್ ಎತ್ತುನೆ ಶ್ರೀಮಂತಿಬಾಯಿ ಸ್ಮಾರಕ ಸರಕಾರಿ ವಸ್ತು ಸಂಗ್ರಹಾಲಯ ಬೊಕ ಪರಂಪರಾ ಇಲಾಖೆಗು ಮುಲ್ಪ ಎಲ್ಲೆ ಜಾಗಡು ಪಾರ್ಕಿಂಗ್ ವ್ಯವಸ್ಥೆಲ ಉಂಡು 2 ವೀಲರ್ಗ್ 5 ರೂಪಾಯಿ ಬೊಕ 4 ವೀಲರ್ಗ್ 10 ರೂಪಾಯಿ ಲಕ ಪಾರ್ಕಿಂಗ್ ಚಾರ್ಜ್ ಕೊರ್ರೆ ಉಂಡು ಅಂಚನೆ ಎಂಟ್ರಿ ಫೀಸ್ಲ ಉಂಡು ಜೋಕ್ಲೆಗ್ 10 ರೂಪಾಯಿ ಬೊಕ ಮಲ್ಲಕ್ಲೆಗ್ 20 ರೂಪಾಯಿ ಕಟ್ಟರೆ ಉಂಡು ಸ್ವಾತಂತ್ರ್ಯ ದಿನತಾಯನಿ ಪೋಯ್ನೇರ್ದವರ ಫ್ರೀ ಎಂಟ್ರಿ ಬೊಕ ಪಾರ್ಕಿಂಗ್ಲ ಫ್ರೀ ಇತ್ತಂಡು ಮುಲ್ಪ ಉಲಾಯಿ ವಿಡಿಯೋ ಅತ್ತನ ಫೋಟೋ ದೆಪ್ಪುನ ಅವಕಾಶ ಇಜ್ಜಿ ಖಾಲಿ ಪಿದಾಯ್ದ ವಿಡಿಯೋಸ್ ಫೋಟೋಸ್ ಮಾತ್ರ ದೆಪ್ಪುಡು ಮ್ಯೂಸಿಯಂದ ಪಿದಾಯ್ದ ಜಾಗೆಡು ಬೇತೆ ಬೇತೆ ರೀತಿದ ಶಿಲಾಬಾಲಿಕೆಲು ಗಣಪತಿ ಮೂರ್ತಿ ನಾಗದೇವರ್ನ ಮೂರ್ತಿ ತುಳು ಬೊಕ ಕನ್ನಡ ಶಿಲಾಶಾಸನಲು ದುಮ್ಮದ ಕಾಲದ ಫಿರಂಗಿಲು ಅಂಚನೆ ಬೇತೆ ಬೇತೆ ರಾಜರ್ನ ದಾಳಿರ್ದು ಹಾನಿಯಾತಿನ ಕೆಲವು ಮೂರ್ತಿಲು ಉಂಡು ಆಂಡ ಇಂದಿತ ಬಗ್ಗೆ ಪೂರ್ತಿ ಮಾಹಿತಿ ಮುಲ್ಪ ತಿಕ್ಕುನು ಕಮ್ಮಿ ಮ್ಯೂಸಿಯಂದ ಉಲೈ ಪೊಗ್ಗು ನಗನೆ ಕ್ರಿಸ್ತಶಕ 18ನೇ ಶತಮಾನದ ನಟರಾಜ ಮೂರ್ತಿ ಆರ್ಟ್ ಗ್ಯಾಲರಿದ ನಡುಟು ತೋಜುಡು ಈ ಆರ್ಟ್ ಗ್ಯಾಲರಿಡ್ ಬೇತೆ ಬೇತೆ ಚಿತ್ರಕಾರರು ಮಂತುದಿನಂಚಿಂದ ಚಿತ್ರಪಟಕುಲು ಉಂಡು ಮುಖ್ಯವಾದ LK ಶಿವಗೂರು MA ಶುದ್ಧೋಧನ ಮೊಕುಲು ಮಂತುದಿನಂಚಿಂದ ಎನ್ನ ಅಜ್ಜಿ ಶ್ರವಣ ಬೆಳಗೊಳ ಆಗುಂಬೆ ಸೂರ್ಯಾಸ್ತಮಾನ ಇಂಚ ಬೇತೆ ಬೇತೆ ಚಿತ್ರಲು ಉಂಡು ಐತ ಬರಿಟೆ ಕನ್ನಡ ಬೊಕ ತುಳು ಲಿಪಿತ ತಾಳೆಗರಿ ತೂಯರೆ ತಿಕ್ಕುಳು ಒಟ್ಟುಗು ರಡ್ಡು ಮಾಳಿಗೆಡು ಉಪ್ಪುನ ಈ ಮ್ಯೂಸಿಯಂ ಮಿತ್ತಡು ವಿದೇಶಕ್ಕೆ ಸಂಬಂಧಪಟ್ಟಿನಂಚಿಂದ ವಸ್ತುಲು ತಿರ್ತಡು ಭಾರತ ದೇಶಕ್ಕೆ ಸಂಬಂಧಪಟ್ಟಿನಂಚಿಂದ ವಸ್ತುಲು ಸಂಗ್ರಹವಾದುಂಡು ನೆಲ ಮಾಳಿಗೆಡು ಶ್ರೀ ಶಂಕರನಾರಾಯಣ ದೇವಸ್ಥಾನ ಕುಂದಾಪುರತ 14ನೇ ಶತಮಾನದ ಅಲಂಕಾರ ಪಟ್ಟಿ ಉಂಡು ಆತೆ ಅತ್ತಂದೆ ಶ್ರೀ ಮಧ್ವಾಚಾರ್ಯ ಚಾಮುಂಡೇಶ್ವರಿ ಗೊಮಟೇಶ್ವರಿ ಇಂಚ ಬೇತೆ ಬೇತೆ ಮರದ ಕೆತ್ತನೆಲ ಉಂಡು ಈತ ಮಾತ್ರ ಅತ್ತಂದೆ 14ನೇ ಶತಮಾನದ ಮರತ ನಂದಿ ಚಿಕನಿ ಮೂರ್ತಿ ఒక ಸಿಂಧು ನಾಗರಿಕತೆದ ಪ್ರತಿಕೃತಿ ಆತೆ ಅತ್ತಂದೆ ಮರಾಠ ಮಂದಿನ ವಾಮನ ನರಸಿಂಹ ಪರಶುರಾಮ ಆಂಜನೇಯ ನಾರದ ಶಿವಲಿಂಗ ಇಂಚ ಬೇತೆ ಬೇತೆ ಮೂರ್ತಿಲು ಉಂಡು ಅಂಚನೆ 15ನೇ ಶತಮಾನದ ಗಂಟೆರದ ಸಮೂಹ ಲೋಹದ ಸುತ್ತುಲು ಕೊಲ್ಲೂರು ಮೂಕಾಂಬಿಕೆ ದೇವಸ್ಥಾನದ 18ನೇ ಶತಮಾನದ ದೀಪಸ್ತಂಭ 15ನೇ ಶತಮಾನದ ಫಿರಂಗಿ ಮಾನವ ವಂಶಶಾಸ್ತ್ರ ಅಂಚನೆ ಶಂಖ ನಗಾರಿ ವೀಣೆ ಇಂಚ ಸಂಗೀತ ಪರಿಕರಲು ಅತ್ತಂದೆ ಆಯುಧಲು ತೂಯರ ತಿಕ್ಕುಳು ಅತ್ತಂದೆ ಬೇತೆ ಬೇತೆ ಶತಮಾನಕ್ಕೆ ಸಂಬಂಧಪಟ್ಟಿನಂಚಿಂದ
ಮಹಾಸತಿ, ಗಣಪತಿ, ಶಾಸ್ತ, ಜೈನ ತೀರ್ಥಾಂಕ, ಪಾರ್ಶ್ವನಾಥ, ಸರಸ್ವತಿ ದೇವರನ್ನ ಕಲ್ಲದ ಕೆತ್ತನಲು ಉಂಡು. ಪಿರಾಕದ ಕಾಲದ ಛಾಯಾಚಿತ್ರದ ಒಟ್ಟುಗು ಅರಬ್, ಚೀನಾ, ಜಪಾನ್ ಇಂಚ ಬೇತೆ ಬೇತೆ ದೇಶದ ವಸ್ತುಲ್ಲ ಸಂಗ್ರಹವಾದ ಉಂಡು. ಅಂಚನೆ ಗಾಂಧೀಜಿನ ಜೀವನಕ್ಕೆ ಸಂಬಂಧಪಟ್ಟಿನಂಚಿಂದ ಫೋಟೋ ಗ್ಯಾಲರಿ ಅತಂದೆ ಪಿದಾಯ್ಡು ಒಂಜಿ ಎಲ್ಯ ಪಾರ್ಕಲ ಉಂಡು. ವಿಡಿಯೋಗ್ರಾಫಿ ಫೋಟೋಗ್ರಾಫಿಗ್ ಅವಕಾಶ ಇಜ್ಜಂದಿನ ಹಿಡ್ದವರ ಜಾಸ್ತಿ ತೆರಿಪಾಯರ ಆಯ್ಜಿ ನಿಕ್ಲೆಗ್ ನನಾತ್ ಮುಲ್ಪದ ಮಾಹಿತಿ ಬೋಡಾಂಡ ನಿಕಲುವರ ಇಡೆಗ್ ಬತ್ತುತ್ತು ತೂಲೆ. ತುಳುನಾಡ್ದ ನನಾತ್ ಹೊಸ ಜಾಗಲದ ಬಗ್ಗೆ ದುಂಬುಗು ತೆರೆಯೋನ್ಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ವಿಸಿಟ್ ತುಳುನಾಡ್ ಸೊಲ್ಮೆಲು.